ಗೈಸ್ ಬಲೆ ನೀ ಮೀನ್ ಮಲ್ಪುಗ. ಬಜ್ಜಿ ಬಜ್ಜಿ ಮೀನು ನಂಗೆ. ನಂಗೆ. ಕುರ್ಚಿ ಇತ್ತೆ ಪೂರ ತುಲ್ಲೊಂದಿತ್ತ ಮಲ್ಪನ. ಈತ್ ಫ್ರೆಶ್ ಮೀನ್ ಪಂಡ ಪಂಡ್ರೆಜ್. ಒಂಜಿ ಮೀನ್ ಕಂಡೋಗುಡಿ ಅಂಕು. ಒಂಜಿ ಮೀನ್ ಕಂಡ ಬಿಡ್ದಾಂಡ್ ಮಸ್ತ್ ಮೀನ್ ಆವಡೆ. ಮಸ್ತ್ ಮೀನ್ ಹಾಪುಂಡು ಅವು ಕ್ಯಾರೆ ಬಾತು ದಿತ್ತ ಬಾಸುದು ತಿನ್ಬು ಕ್ಯಾರೆ ಬಾತು. ದುಮ್ಮುಂಡತ ಮಕ್ಕೇರಿ ದೀಪುನುಂಬೆ. ಮಕ್ಕೇರಿ ಕಂಡೋಡ್ಕೊಂಡು ದೀಪಿನಿ. ಮಕ್ಕೇರಿ ದೀ ಮಕ್ಕೇರಿ ದೀಕಿನೊಂಡತ. ಐಟ್ ಮೀನ್ ಬೂರ್ನು ಕಾಣ ಕೋನಗ. ಮೀನು ಬೂರ್ನಾಗ ಎಕ್ಕು ಪೋದು ಕೈ ಬಟ್ಟೆ. ಓ ಮೀನ್ ತೋಟದ ಮೀನಾ? ಆ, ಆ. ಐಟುಂಡತ ವರ ರೈಟ್ ಇತ್ತು ತುದ್ದದ ಕೇರಳ ಸುತ್ತ ದಂಡಿ. ದಂಡಿ ಮಿತು ಮಿತು ಬರ್ನ ಬೊಂಬೇಡ ಮಕ್ಕೇರು ದೀಪಿನಿ. ಎಕ್ಕು ಬಲ್ಪುನ್ ಕಾಣಲ್ಲ ಅಕ್ಕೊಂದು ಬಲ್ಪುನ್ ಕಂಡೋಗಿ. ಅಂದೆ. ಮಕ್ಕೇರಿ ಏತು ಪೊರ್ಲು ಹೊತ್ತು ನಿಂಚ ಗುರಿ. ಅಂದೆ. ಮಾತ್ರ ಉಂಡತ. ಗೂರಿ ಗೂರಿ ಅವು ಮಾತ್ರ ಸಕ್ಸಸ್ ಸಕ್ಸಸ್ ಮಾತ್ರ ಅವು ಮೀನ್ ಮೂರುಂಡೆ ಇದ್ದಿನ ಏನನ್ನಲ್ಲ ದೆಂಜ ಒಲ್ಲೆ. ಅಂದೆ. ಮೂರುಂಡೆ. ವಾನ ಮೀನಿ ಮಾರು. ದೇವ್ ಮೀನ್ ಮಲ್ಪನ ಪೂರ ಪುಸ್ ಪುಸ್ ಜಾರುತ್ತಲೆ ಬಲ್ಪುನಿ ನೆಕ್ಲೆ. ಮುಂದ ಒರಿಯಡಿ ಬ್ಯಾಂಕ್ ಮೀನ್ ಅರ್ಥ ಈಗಲೇ ಉಮೇದುಂಡತ ಅಮ್ಮ ಮಕ್ಕೊಂಡತ ಆಚಾರ ಪಾಡಿ ತಂದಲ್ಲಿರ ಮನಂದೆ. ಓಲು ಆಚಾರ ಪಾಡಿ. ಅದು ದೊಡ್ಡ ನಮ್ಮ ದೊಡ್ಡ ಉಂಟದ ಕಾಂಡ ಮುಲಕೆದ ಗುರು ಅವು ಕಾಯಿ ಎಂತೆಲ್ಲ ಬಿಸಿನೆಸ್ ಅವೇಯ. ಅಂದೆ. ತಂದಲ್ಗೆ. ಬಜ್ಜೆಟ್ಟಿಗೆ. ಅವೇನು ಹೋಗ್ತದೆ ತಂದಲ್ಗೆ ಕಾಯಿ ಊರ್ನಾಗ ದೊಡ್ಡನ್ನ ನೀರಾಂಚಿರ್ತದ. ಲಕ್ಲೆ ಲಕ್ಲೆ ಗಾಳಿಗಳು ಎಂಜ ಪಡೋದಿತ್ತು ಆಜಿರ್ದಿತ್ತು. ಓಲ ಹಗುಲ್ಕೊನೇದಾನೆ ಮೊಗುಲ್ಕೊನೇದಾನೆ ಅನ್ಪಿಣ್ಯ ಯೊಂಕುಲ್ ಬಲ್ಪುಣ್ಣ. ಬಲ್ಪುನ್ ಬಲ್ಪುನ್ ಕಣ್ಣು ನಿಂಚ ಪಿಜೊಕ್ಕೊಂದು ಎಂಕ ಸತ್ಯ ನೋಡ. ಇತ್ತೆ ಮಿನಿ ಪೋಪು ಜಾತ ನೀವು ಏನಕ್ಲ. ಅಂದಂದೆ. ಅದೇ ಎಂಕಲೆ ಕಾರ್ ದಡಿತ ಕೋಳಿಗಣ್ಣ ಒಂಜಿ ಲೈಟ್ ಉಂಡ. ಅದೇ ರಾತ್ರಿ ಉಲ್ಲ ಬಗೆಲ್ಲ. ಎಂಕಲೆ ಏನಲ್ಲ ದೇವೇರು ಒಂಜಿ ಅನಾಹುತ ಮಲ್ದಿರು. ತಂದಲ್ಗದಾಗ ಪೆಜ್ಜು ನಿಂಚ ಹೋತಂದ. ನಿದ್ರದ ಕಣ್ಣು. ಇಂಚ ಪೋದ ಅರಂಟು ನೈಸ್. ಅಡೆ ಉಚ್ಚು ಊರೆತ್ತುಂಡ ಅಡೆಗಾಂಡೆ. ಅವು ಅದ ಗೋಚರ ಖಾಲಿ ಅಗುಲ್ ಪೆಜ್ಜು ಇರತ್ತ ಮೊಗುಲ್ ಪೆಜ್ಜು ಇರತ್ತ ನಿಂಕುಲು ಅರಂಟು. ಅವು ಇಂಚ ಕಲ್ಲುಲ್ಲ ಪೆಜ್ಜು. ಕಲ್ಲುನ್ ಪೆಜ್ಜು ನೈಸ್ ಇತ್ತಂದ. ಉಲಾಗಿ. ಕಲ್ಲು ತೀರ್ತು. ಬೊಕ ಐತಾರ ಶನಿವಾರ ಐತಾರ ಬತ್ತು ನೋ ಇತ್ತಿತ್ತು ಮಲ್ಲ ಮುಟ್ಟೆ ಆಲ್ಪು ಬೊಕ ಬುದ್ಧಿ ಅವೇನು ಗುಡ್ಡೆ ಅಂಗಡಿ ಅದರದ ಗಮ್ಮತ್ತೆ ಬೇತೆ ಆಗ್ತದೆ. ಪನ್ ರೆಡಿ. ಅಜ್ಜಿನಗುಲು ಅಜ್ಜನಗುಲು ತೋನ್ನಗುಲು. ಏನೇ ಏನೇ ಇಕ್ಕಿ. ಫ್ರೈ ಆವೊಂದುಂಡು. ರೆಡ್ ಅಯ್ಯವ. ಮಸಾಲ ಮೀನ್ ಫ್ರೈ. ಈ ಪಕ್ಕನ ಫ್ರೈ ಆವೊಂದು. ಬಂಗಡೆ ಫ್ರೈ. ವಿವಿಧ ಪುದರೇನೆ ಆಯ್ತಾ? ಆಯ್ತು, ಹಾಲು ನೀರು ಬಂದು. ಬಂಗುಡೆ ಬೇಯನೊಂದು ಫ್ರೈ ರೆಡಿ ಆಡು. Once again, Majal, I am swimming. Hey, ಕೂಡ ಪಾಡಿಯಾ ಇನ್ನು ಯೂಟ್ಯೂಬ್ ಫುಲ್ ಲೈಕ್. Jolly, jolly, jolly. One, jolly, one, jolly, one, jolly.